Guys, welcome back to Vision Offers YouTube channel. So ನಾನು ಇವತ್ತು ಎಲ್ಲಿಗೆ ಬಂದಿದ್ದೇನೆ ಅಂತ ಹೇಳಿದರೆ, ಸುಮಾರು ದಿನ ಆದಮೇಲೆ ನಾನು ಬರ್ತಾ ಇದ್ದೇನೆ. ಒಂದು ಕೆಲವು ರೀಸನ್ಗಳಿಂದ ನಾನು ಕಾಣ್ತಾ ಇರಲಿಲ್ಲ. ಸೊ ಈಗ ನಾನು ಬಂದಿರೋದು ಪುತ್ತೂರಿನ ಜಿಎಲ್ 1 ಮಾಲಲ್ಲಿ ನಾನಿವತ್ತಿದ್ದೇನೆ. ಇವತ್ತಿಲ್ಲಿ ಸರ್ಕಸ್ನ ಪ್ರೀಮಿಯರ್ ಶೋ ನಡೀತಾ ಇದೆ. ರೂಪೇಶ್ ಶೆಟ್ಟಿ ಬಿಗ್ ಬಾಸ್ ವಿನ್ನರ್ ನಮಗೆಲ್ಲರಿಗೂ ಗೊತ್ತುಂಟು. ಹಾಗಾದರೆ ಪುತ್ತೂರಲ್ಲಿ ಯಾವ ರೀತಿ ರೆಸ್ಪಾನ್ಸ್ ಇದೆ, ಎಷ್ಟು ಕ್ರೌಡ್ ಇದೆ ಪುತ್ತೂರಲ್ಲಿ, ಇವೆಲ್ಲ ನೋಡ್ಕೊಂಬರೋಣ ಬನ್ನಿ. ಟೀಮ್ ಇನಿ ಪುತ್ತೂರ್ದ ಪ್ರೀಮಿಯರ್ ಶೋಗು ಬೈದ ಬಲೆ. ಈ ರೀತಿ ಮುಲ್ಪದ ರೆಸ್ಪಾನ್ಸ್ ಆ್ಯಂಡ್ ಮುಲ್ಪದ ಕ್ರೌಡ್ ಎಂಚೊಂಡು ತೂಕ ಬಲೆ. ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಟೀಮ್ ಮೂಲು ಉಪ್ಪೋಡಿತ್ತೇನೆ ಆ್ಯಕ್ಚುಲಿ. ಅಣ್ಣ ಮಣಿಪಾಲ್ನ ಇನಿಯೇ ಶೋ ಇತ್ತಿನ ಹಿಡ್ದಾದ ಟೀಮನ್ನು ಡಿವೈಡ್ ಮಂತದ್ದು. ಅರ್ಧ ಟೀಮ್ ಇಂಚಿ ಬೈದಿನ, ಅರ್ಧ ಟೀಮ್ ಅಂಚಿ ಬೋಯ್ ಪೋತುಂಡು. ಇನಿ ನಮ್ಮ ಒಟ್ಟು ರಚನಾ ರೈ ಉಲ್ಲೇರು, ಮೂವಿದ ಹೀರೋಯಿನ್. ಅಂಚನೆ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ಲಾ ಉಲ್ಲೇರು. ಸರ್ಕಸ್ ಮೂವಿ ನಿಕ್ಲೆಗಿ ಇತ್ತೆ ಗೊತ್ತಿತ್ಲೆಕನೆ 51 ಪ್ರೀಮಿಯರ್ ಮುಟ್ಟ ಆತನೆ. ಪ್ರೀಮಿಯರ್ ಎಡ್ಡೆ ಸಕ್ಸಸ್ ಆದ ಪೋತುಂಡು. ದುಬೈಡ್, ಒಮಾನ್, ಕತಾರ್ ಅದು ಕೆನಡಾ, ಯುಎಸ್ ಮಾತ ಕಡೆಟ್ಲ ಮೂವಿ ಪ್ಲೇ ಆದ್ ಅಡಿಷನಲ್ ಶೋಸ್ ಡಿಮಾಂಡ್ ಆದ್ ಪೋವೊಂದುಂಡು. ಇನಿ ಪುತ್ತೂರ್ದ ಜನಕ್ಲೆಗ್ ಎಂಕ್ಲೆಗ್ ದೆನ್ ತೂಪುನಂಚಿನ ಒಂಜಿ ಅವಕಾಶ. ಸೊ ಈ ಮೂವಿದ ಬಗ್ಗೆ ಒಂಜಿ ರಡ್ಡ್ ಪಾತೆರೊಡು ಪಂಡದೆ ಯಾನ್ ರಚನೆ ಡಕೇನೊಂದುಲ್ಲ. ನನ್ನ ಆಶೀರ್ವಾದ ನಟ್ಟೊಂದು ಬೈದಿನಂಚಿನ ಮಾತ್ರ ಸೊಲುಮೇಲ್ ಸಂದಾವೊಂದುಲ್ಲೆ. ಜಾಸ್ತಿ ಪಾತಿರದಿ ಆ ನಿಕ್ಕಲ್ ಏರೆಲ್ಲ ಟೈಮ್ ವೇಸ್ಟ್ ಮಲ್ತು ಮಲ್ಪುಜಿ ದಯಪಂಡ. ನಿಕ್ಕಲ್ ಮಾತೆಲ್ಲ ಸಿನಿಮಾಗ ಕಾತೊಂದುಲ್ಲರು. ಆ್ಯಂಡ್ ಸಿನಿಮಾ ತೂಲೆ, ಎಂಜಾಯ್ ಮಲ್ಪಲೆ. ಇಷ್ಟಾನಂದ ಆಂಡ ನಿಕ್ಕಲೆ ಒಂಜಿ ಒಂಜಿ ನಾಲ್ ಪ್ರೀತಿದ ಪಾತ್ರ ಪಾತ್ರ ದಯಪಂಡ. ನಿಕ್ಕಲ ರಿವ್ಯೂಸ್ ಎಂಕ್ಲೆಗ್ ಮಸ್ತ್ ಹೆಲ್ಪ್ ಆಪುಂಡು. ಆ್ಯಂಡ್ ಈತ್ ಪಂಡದನ್ನ ಪಾತ್ರ ಉಂತಾವೆ. ಮಾತೆಲ್ಲ ಸಿನಿಮಾ ತೂಲೆ, ಎಂಜಾಯ್ ಮಲ್ಪಲೆ. ನಿಕ್ಲೆಗ್ ದಾದ ಇಷ್ಟ ಆತನ್ ಪಂದ್ ಪೋನಾಗ ಡೆಫಿನೆಟ್ಲಿ ಪನ್ಲೆ. ಬೊಕ ಒಂಜಿ ಅಂತೂ ಪಕ್ಕ ನಿಕ್ಲೆಗ್ ಮಸ್ತ್ ಇಷ್ಟ ಆಪುಂಡು ಯಾನ್ ಪಕ್ಕ ಒಂಜಿ ಗ್ಯಾರಂಟಿ ಕೊರಲಿ. Thank you so much. ಅವೇ ವಿಡಿಯೋ ಅಂತ ಪಾಡ್ತದೆ. ಯಾನೆ ಬಾದೆ ದಾನೆತ್ತೆ. ನಿಕ್ಕು ಸುರುಕಿ ಪಂಡ್ರೆ ಸನ್ಯ ಓ ದೇವರೇ. ಜಮರಾವಿಯ ಗೊತ್ತಿತ್ತು ನಾನು. ಗ್ರೌಂಡ್ ಅಲ್ಲಿರುವ ಮಕ್ಕಳೆಲ್ಲ ದೇವರಂತೆ ಅದರ ಸೂರ್ಯರ ಸೂರ್ಯರ ಉಂತ್ಲೆ ಸೂರ್ಯರ. ಬಾಗು ಚಂದ್ರ ಬಾಗು ಬೊಕ್ಕ ಬಾತೇರಿ ಪಾತೇರಿ. ಎಂಕಂದೆಟ್ಟು ಮಾತ ನಂಬಿಗೆ ಹೆಚ್ಚು ತೂಕ. ಆ ಬ್ರಹ್ಮರದಲ್ಲ ಹೋದರೆ ಬಂಗ ನಾನು ನನ್ನ ಆಕ್ಟಿಂಗ್ ಕ್ಲಾಸ್ ಸೇರ್ಲಿ. ಅಂದ ನಾನು ಸೇರೋಡಿ. ಒಂಜಿ ಜೋರಾಯನ ತಾಟಿ ಉಮೇಶ್ ಅಣ್ಣಗ್. ಮೂವಿ ಎಂಚಾಂಡ್ ಮಾತೆರೆಗ್ಲ ಇಕ್ಲ ರಿವ್ಯೂ ಎಂಕ್ಲೆಗ್ ಮಸ್ತ್ ಇಂಪಾರ್ಟೆಂಟ್ ಉಂಡು. ತುಳು ಚಿತ್ರರಂಗ ಒರಿಯೋಡುಂದಾಂಡ, ತುಳು ಚಿತ್ರರಂಗ ಇಂಚನೆ ಎದುರು ಬರೋಡುಂದಾಂಡ ಇಕ್ಲ ಮಾತೆರ್ಲ ಸಹಕಾರ ಖಂಡಿತವಾದ ಎಂಕ್ಲೆ ಬೋರ್ಡು. ಮೂವಿದ ಬಗ್ಗೆ ರಿವ್ಯೂಸ್ ಕೊರೊಂದು ಪೋಲೆ. ನಿಕ್ಲೆಗ್ ದಾದ ಅನುಭವ ಆತನ ಐತೆನ್ ಶಾಪ್ ಒಂಜಿ ರಿವ್ಯೂಸ್ ಕೊರೊಂದು ಪೋಲೆ ಬಂದು ಧನ್ಯವಾದ ಪನೊಂದು. ಏನು ಆ್ಯಕ್ಟಿಂಗ್ ಇಷ್ಟ ಸರ್? ನವೀನ್ ಪಾಟೀಲ್. Thank you. Super. ನಮಸ್ತೆ, ಮೂವಿ ಎನ್ಸೈತೆ? ತೊಂದರೆ ಬರ್ಲಾದನ್ನು. ಮೂವಿ ಎನ್ಸೈತೆ? ಸೂಪರ್ ಸೂಪರ್. ಮೂವಿ ಎಂಚಾದ ಮ್ಯಾಮ್? ಮಸ್ತ್ ಲಾಯ್ಕ್. ಸರ್, ಮೂವಿ ಎಂಚ ಇತ್ತು? ಚೆನ್ನಾಗಿದೆ. ಸುಖ, ಸೂಪರ್ ಸೂಪರ್. ಏನು ಇಷ್ಟ ಆಂಡ್? ಖುಷಿ ಅಂಡ್ ಏನು ಆಕ್ಟಿಂಗ್ ಇಷ್ಟ? ಆ್ಯಕ್ಟಿಂಗ್ ರೂಪೇಶ್ ಶೆಟ್ಟಿನೆಲ್ಲ ಖುಷಿ ಅಂಡ್ ಆ್ಯಕ್ಟರ್ಸ್ ಇದು. ಎಂಚ ಇತ್ತು? ಹಾಂ, ಫ್ಯಾಂಟಾಸ್ಟಿಕ್ ಮೂವಿ, ಸೂಪರ್. ಮೂವಿ ಎಂಚ ಇತ್ತು ಸರ್? ಸೂಪರ್ ಇತ್ತು ಮೂವಿ. ಏನು ಆಕ್ಟಿಂಗ್ ಇಷ್ಟ ಸರ್? ರೂಪೇಶ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಸೂಪರ್ ಆತಂಡು. ಅಂಚನೆ ಹೀರೋಯಿನ್ ಆ್ಯಕ್ಟ್ ಭಾಳ ಶೋಕ್ ಆತಂಡು. ಒಂದೊಂಜಿ ತುಳು ಲವ್ ಸ್ಟೋರಿ ಮಾತ್ರ ತಂದೆ ಬೇತೆ ಕಾನ್ಸೆಪ್ಟ್ ಐತೆ ಸರ್. ಕಾನ್ಸೆಪ್ಟ್, ಎಡ್ಡೆ ಕಾನ್ಸೆಪ್ಟ್ ಇತ್ತುಂಡು. ಜೀವನ ಇಂಚ ನಮ್ಮ ಮಿತ್ತು ಬರೋಲಿ ಪನ್ಪಿನಲ ಒಂಜಿ ತೋಜ್ಪದಿರ ಐಟ್ ಭಾರಿ ಶೋಕ್ ಆತನ ಮೂವಿ, ಸೂಪರ್ ಮೂವಿ. ಸರ್, ಮೂವಿ ಎಂಚ ಇತ್ತು? First class, very good. Movie ಎಂಚ ಇತ್ತು? ಎಡ್ಡೆ ಇತ್ತು. ಮೂವಿ ಎಂಚ ಇತ್ತು? ಎಡ್ಡೆ ಇತ್ತು ಮನುಷ್ಯ. ಮೂವಿ ಎಂಚ ಇತ್ತು ಮ್ಯಾಮ್? ಎಡ್ಡೆ. ಮೂವಿ ಎಂಚ ಇತ್ತು sir? Super super. Thank you sir. Ma'am, movie ಎಂಚ ಇತ್ತು? ಹಾಂ, ಮೀವು ಬಾರಿ ಶೋಕ್ ಇತ್ತಂಡು. ಹಾಂ, ಶೋಕ್ ಆತಂಡು. ಹಾಂ, ಎತ್ತಂಡು, ಎಡ್ಡೆ ಎತ್ತಂಡು. ಹೀರೋ ಹೀರೋಯಿನ್ ಎಡ್ಡೆ ಇತ್ತೇರು. ಹಾಂ. ಅಮ್ಮ, ಮೂವಿ ಎಂಚ ಇತ್ತು? ಎಡ್ಡೆ ಇತ್ತು, ಶೋಕ ಶೋಕ. ಮೂವಿ ಎಂಚ ಇತ್ತು? ಆ ಮೂವಿ ವಾಸ್ ಇದು ವರ್ತ್ ವಾಚಿಂಗ್. ಸೊ ಮಾತೆಲ್ಲ ತೂಡು, ಕಾಮಿಡಿ ಮಾತ್ರ ಎಡ್ಡೆ ಉಂಡು. ಸೊ ಕಾನ್ಸೆಪ್ಟ್ ಉಂಟು ಮೂವಿ? ಕಾನ್ಸೆಪ್ಟ್ ಉಂಡು, ಬಟ್ ಕಾಮಿಡಿ ಮಸ್ತ್. ಅರವಿಂದ್ ಬೋಳಾರ್ ಮಂಜು ಸೂಪರ್ ಉಂಡು. ನಾನು ಒಂದ್ಸಲ ತೋಡ್ದು ಅಪ್ಪು ಅಂಚ ಉಂಡು. Thank you, thank you sir. Movie ಎಂಚ ಇತ್ತು? ಸೂಪರ್, ಎಡ್ಡೆ ಇತ್ತು. 100 ಡೇಸ್ ಗ್ಯಾರಂಟಿ. ಎಡ್ಡೆ ಮೆಸೇಜ್ ಇತ್ತು, ಕಾಮಿಡಿ ಮೆಸೇಜ್ ಪೂರ ಒಂಜಿ ಪ್ಯಾಕ್ ಎಡ್ಡೆ ಉಂಟು. Thank you. Movie ಎಂಚ ಇತ್ತು? ಬಾರ್ಶೋಕ್ the picture, family ಬತ್ತು ತೂವಲ್. ಅಮ್ಮ, ಮೂವಿ ಎಂಚ ಇತ್ತು? ಮಸ್ತ್ ಶೋಕ್ ಇತ್ತು, ಶೋಕ್ ಇತ್ತು. ಮೂವಿ ಎಂಚ ಇತ್ತು? ಸೂಪರ್. ಮೂವಿ ಎಂಚ ಇತ್ತು? ಮೂವಿ ಫಸ್ಟ್ ಕ್ಲಾಸ್, ಸೂಪರ್ ಉಂಟು. ಮಾತೆಲ್ಲ ತೂಪಿನಂಚಿನ ಮೂವಿ. ಕಾಮಿಡಿ? ಕಾಮಿಡಿ ಉಂಟು, ಬೊಕ್ಕ ಸ್ಟೋರ್ಲು ಉಂಟು. ಫೈನಲಿ ಮಾತ್ರ ಇಷ್ಟ ಅಲ್ಲ. ಫಸ್ಟ್ ಫಸ್ಟ್ ಒಂಜಿ ಕ್ರಿಕೆಟ್ ಮಾಡ್ತಾರೆ, ಆಲ್ ಸೂಪರ್ ಹಿಟ್. ನೆಟ್ಲ ಅಂಚಿನ ಸ್ಟೋರಿ ಬೊಕ್ಕ ಈ ಜೋಕ್ಸ್ ಅಕ್ಕನ ಪೂರ ಬಾರಿ ಫಸ್ಟ್ ಕ್ಲಾಸ್. ಒಂಜಿ ಫ್ಯಾಮಿಲಿ ಸಮೇತ ಕೂಲ್ ತೂಪಿನಂಚ ಮೂವಿ. ಅಂಚಾತ್ ರೂಪೇಶ್ ಎನ್ ಟೀಮ್ ಒಂಜಿ ಫ್ರೆಂಡ್ ಉಳ್ಳೇರು ಅನಿಲ್ ಶೆಟ್ಟರ್ ಅಂತ ಬೈಜೇರಿ ಅಂಚ ಆರು ಉಪ್ಪೇರು ನನ ಬುಕ್ಕರ ಗಮ್ಮನ ಇರ್ತದೆ. ಅನ್ನ ಫಿಲ್ಮ್ ಒಂದು ಸೂಪರ್ ಹಿಟ್ ಆಗ ಮುತ್ತುರುಳ್ಳ ಮಾತಾಡ. S. Thank you. Thank you. So guys, ನೋಡಿದ್ರಲ್ಲ ಸರ್ಕಸ್ ಮೂವಿಗೆ ಯಾವ ರೀತಿ ರೆಸ್ಪಾನ್ಸ್ ಇತ್ತು. ಇವತ್ತಿನ ನನ್ನ ಎಲ್ಲ ವಿ ಇವತ್ತಿನ ವಿಡಿಯೋದಲ್ಲಿ ಫುಲ್ ನನಗೆ ಸರ್ಕಸ್ನ ಮೂವಿ ಬಗ್ಗೆ ತೋರಿಸಿದೆ. ಇನ್ನೂ ಮುಂದೆ ಒಳ್ಳೊಳ್ಳೆ ಕಂಟೆಂಟ್ ಜೊತೆ ನಾನು ನಿಮ್ಮ ಮುಂದೆ ಬರ್ತಾ ಇದ್ದೇನೆ. So please guys, keep watching, stay tuned.